ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಒಂಜಿ ಜ್ಯೂಸ್ ಮಲ್ಪುಗ. ದುಂಬು ಪೂರ ಬೆರಿ ಬೇನೆಗ್ ಉಂದೇ ಜ್ಯೂಸ್ನ್ ಪರೊಂದಿತ್ತೆರ್. ನೆಕ್ಕ್ ತುಲೆ ಯಾನ್ ಒಂಜಿ ವಾಟಿದಾತ್ ಕಪ್ಪು ಉರ್ದುದುಲೆ ಇಡಿ ಉರ್ದು ಪಂಡ ಇಡಿ ಉರ್ದುನು ದೆತೊಂದೆ. ಉಂದು ಕಪ್ಪು ಅಂಗಡಿಡ್ ಪೂರ ತಿಕ್ಕುಂಡು. ದುಂಬು ಇಲ್ಲಲೆ ಎಂಕುಲು ಮಲ್ತೊಂದಿತ್ತ. ಇತ್ತೆ ತುಲೆ ಉಂದೆನ್ ನಮ ಶೋಕು ಮಧ್ಯಮ ಉರಿಟೆ ಶೋಕು ಫ್ರೈ ಮಲ್ಪೊಡು. ಉಂದೆನ್ ಕೈ ಬುಡಂದೆ ಫ್ರೈ ಮಲ್ಪೊಡು. ಕರಿಂಚರೆ ಬುಡ್ರೆಲಿ ಉಂದೊಂಥರ ಗಮ್ಮಂದ್ ಕಮ್ಮೆನ ಬನ್ನೇಟ ಫ್ರೈ ಮಲ್ಪೊಡು. ಅಂಚಲಾಂಡ ರಡ್ಡ್ ಬಾಯಿಗ್ ಪಾಡ್ದ್ ತೂಂಡಲ ಉಂದು ಕಾಯಿಂಡ ಇಜ್ಜ ಗೊತ್ತಾಪುಂಡು. ತುಲೆ ಇತ್ತೆ ಉಂದು ರಡ್ಡ್ ಇಂಚ ಒಚ್ಚಿದ್ ಬಾಯಿಗ್ ಪಾಡೊನ್ಲೆ. ತುಲೆ ಏತ್ ಶೋಕು ಶಬ್ದ ಬರ್ಪುಂಡು ಯಾವು. ಇತ್ತೆ ಉಂದೆನ್ ಒಂಜಿ ಪಾತ್ರೆಗ್ ನಮ ದೆತ್ತೊನ್ಗ. ಉಂದೆನ್ ಒಂಜಿ ಮೂಜಿ ಸಲ ಶೋಕು ಲುಂಬೊಡಾಪುಂಡು. ತುಲೆ ಉಂದೆನ್ ಲಾಯ್ಕ್ ಲುಂಬುದು ನಮ ದೀವೊನೊಡು. ನಿಕುಲು ಕಡೆ ಮುಟ್ಟ ಉಂದು ಸ್ಕಿಪ್ ಮಲ್ಪಂದೆ ತೂಲೆ ಈ ವಿಡಿಯೋನು. ಇತ್ತೆ ತುಲೆ ಉಂದೆನ್ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ನಿಕುಲು ನನ್ನಲ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತ ಇತ್ತ ಬರೀಟಿತ್ತಿನ bell button all ಪಂದ್ ಪ್ರೆಸ್ ಮಲ್ಪುಲೆ. ಇತ್ತೆ ತುಲೆ ಒಂಜಿ ಮುಕ್ಕಾಲು ಕಪ್ಪುದಾತ್ ತಾರಯಿ ಬೊಕ್ಕ ಒಂಜಿ ಅರ್ಧ ಕಪ್ಪುದಾತ್ ಬೆಲ್ಲ. ತಾರಯಿ ನಮ ಕಾವು ಇಜ್ಜಂದೆ ಪಾಡೊಡು. ಚೂರು ಉಪ್ಪು ಪಾಡಿಯೆ ಒಂತೆ ನೀರು ಪಾಡ್ದು ನಮ ಉಂದೆನ್ ಸಣ್ಣ ಕಡೆವುಗ. ತುಲೆ ಇತ್ತೆ ಮಿಕ್ಸಿಡ್ ಯಾನ್ ಸಣ್ಣ ಕಡೆದು ಬತ್ತತ್ತೆ. ಉಂದೆನ್ ಇತ್ತೆ ಒಂಜಿ ಪಾತ್ರೆಗ್ ದೆತ್ತೊನ್ಗ. ಈತ್ ದಪ್ಪ ಬೊಡ್ಚಿ ನಮ ನೆಕ್ಕ್ ನೀರು ಕೂಟೊಡಾಪುಂಡು. ಇತ್ತೆ ನೆಕ್ಕ್ ಒಂತೆ ನೀರು ಪಾಡ್ದು ತೆಲ್ಪು ಮಲ್ತೊನೊಡು. ದುಂಬು ಪೂರ ಉಂದು ಬೆರಿ ಬೇನೆಗ್ ಉಂದೆನೇ ಜ್ಯೂಸ್ ಮಲ್ತ್ ಪರೊಂದಿತ್ತೆರ್. ಮಸ್ತ್ ಒಂಜಿ ಎಡ್ಡೆ ಆಪೇದ್ಂಡ್ ಉಷ್ಣ ಬೆರಿ ಬೇನೆ ಇಂಚ ಪೂರ ಬೆರಿ ಬೇನೆ ಇತ್ತಂಡ ನಿಕುಲು ಖಂಡಿತ ಉಂದೆನ್ ಮಲ್ತ್ ತೂಲೆ. ಎಡ್ಡೆ ನಿಕ್ಲೆ ಆರಾಮ ಆಪುಂಡು. ಇಂಚ ತುಲೆ ನಮ ಉಂದೆನ್ ತೆಲ್ಪು ಮಲ್ತೊನ್ಗ. ನಿಕ್ಲೆ ಏತ್ ತೆಲ್ಪು ಬೋಡ ಆತ್ ತೆಲ್ಪು ಮಲ್ತೊಂಡ ಆಂಡ್. ಇತ್ತೆ ತುಲೆ ನಮ ಕಪ್ಪು ಉರ್ದುದ ಜ್ಯೂಸ್ ರೆಡಿ ಆಂಡ್. ನಮ ಇತ್ತೆ ಅವಿನ ಗ್ಲಾಸ್ಗ್ ಮೈತ್ದ್ ಪರ್ಕ. ತೂನಗನೇ ಒಂಜಿ ತೋಜುಂಡು ಏತ್ ಶೋಕ್ ಆತ್ಂಡ್ ತುಲೆ. ನಿಕ್ಲೆಗ್ ಇಷ್ಟ ಆಂಡ್ ಎನ್ನುವೆ. ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ತದ್ ನಿಕುಲು ಈ ಜ್ಯೂಸ್ನ್ ದುಂಬು ಪರ್ತರ್ಡ ಎಂಕ್ ಕಮೆಂಟ್ ಮಲ್ತದ್ ಪನ್ಲೆ. ನಿಕ್ಲೆನ ಅಭಿಪ್ರಾಯನ್ಲ ಎಂಕ್ ಕಮೆಂಟ್ ಮೂಲಕ ಪನ್ಯರೆ ಮರಪೊಡ್ಚಿ. ಕಡೆ ಮುಟ್ಟ ಈ ವಿಡಿಯೋನು ತೂಯಿನೆಕ್ ನಿಕ್ಲೆ ಮಾತೆರೆಗ್ಲಾ ಮಸ್ತ್ ಧನ್ಯವಾದ.